ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪಿರ ಒಂಜಿ ಪೊಸದಾಯಿನ ವ್ಲಾಗ್ ಇನಿ ಸಂಡೇ ಬಯ್ಯ 5 ಗಂಟೆಗೆ ನಾನು ಒಂಜಿ 5 ನಿಮಿಷ ಉಂಡುದಾದನ ಸೊ ದೀಪ ಪತ್ತಾವಡು ದೀಪ ಪತ್ತಾದ ಆಂಟಿ ನಡೆಪೋಡು ದಾಯಪಣ್ಣ ಇನಿ ಆಂಟಿ ನಾವು ಆಯ್ದು ಪೂಜೆ ಉಂಡು ಸೊ ಅಂಚ ತನಿಷ್ ಮೀನಿ ಮಾತ್ರ ಇತ್ತೆ ಶಂಕೋದರಿ ಉಂಡು ತನಿಷ್ ಮೀನಿ ಇತ್ತೆ ನಿಕ್ ಆಕ್ಚುಲಿ ವೆಯ್ಟ್ ಮಲ್ತೊಂದುಲ್ಲೇರ ಅವಳು ಒಂದು ಜಾಗಂಟೆ ಬಾರಿಸ್ಲಿಕ್ಕೆ ಬೇಗ ಡ್ರೆಸ್ ಮಾಡಲೇ ಸೊ ದಾರಾನೆಲ್ಲ ಸ್ಪೆಷಲ್ ಇತ್ತು ನಾ ಡೆಫಿನೆಟ್ಲಿ ಶೇರ್ ಮಾಡ್ತೆ ಬಲ್ಲೆ ಏನಿತ್ತು ವಿಡಿಯೋನು ಸ್ಟಾರ್ಟ್ ಮಾಡ್ಪುಗ. ಆಯುಧ ಪೂಜೆಗೆ ಪ್ರತಿ ವರ್ಷಲ ಆಂಟಿ ಬಜ್ಜಿಲ್ ಮನ್ಫೇರು ಬಟ್ ಈ ಸಲ ಮಾತ ಫ್ಯಾಮಿಲಿ ಮೆಂಬರ್ಸ್ ದಕ್ಕುಲ್ ಸೇರಿದು ಕುದ್ರೋಳಿ ಮಂಗಳ್ ದೇವಿ ಪೂರ ಪೋದಿತ್ತೇರು ಬಂದಾಗ ಒಂಚೂರು ತಡ ಆಂಡು ಅಂಚ ಅದು ಬಜ್ಜಿಲ್ ಅಡಿಗೆ ಒರಿಂಡು ಸೊ ಇತ್ತೆ ಮಾತ ಸೇರಿದು ஒரு ಏಲಕ್ಕಿ ಗುದ್ದಿಯರು ಬೊಕ್ಕೊರಿ ಬೆಲ್ಲ ಗುದ್ದಿಯರು ಫೈನಲಿ ಬಜ್ಜಿಲ್ ರೆಡಿ ಆಂಡು ಆ್ಯಂಡ್ ಇತ್ತೆ ಪೂಜೆ ಎಲ್ಲ ಸ್ಟಾರ್ಟ್ ಆಂಡು ಸೊ ಮಾತೆಲ್ಲ ಇತ್ತೆ ನಮ್ಮ ಪೂಜೆ ತೂಕ ಓಕೆ. This is my cycle. ಸೈಕಲ್ ಇನ್ನ ಕಂಡು ಕಬಲೆ ಫ್ಲಾಶ್ ಲೈಟ್ ಎಂಚ ತೋಜುನು ಯು ಲುಕಿಂಗ್ ಲೈಕ್ ಅ ಗೂಸ್ My ಇಚ್ gift. Batatul. ಬಾತುದು Gulle. Shankudu. ಅಲ್ಲ ಸೈಕಲ್ ಬೋರುನ್ ಸೈಡ್ ಆಗ್ತದೆ हमारा बजाज आते अंकल ಲಿಂಬು ಒಂಚ ಆಲ್ರೆಡಿ ರಟ್ಟಿട്ടുണ്ട് ಏರ್ ನಾವು ದಿವ್ಯಾ ತನೀಶ್ ನಿನ್ನ ಒಂದು ಸೈಕಲ್ದ ಕತೆ ಈಗ ಕೈಟ್ ಪ್ರೆಸ್ ಬಂತು ಬಿಡು ಆಪುಜಿ ಬಾಲೆ ದಾದೇವು ಕಲ್ಸಕ್ಕರೆ ಅಗ್ಗಿನ ಪುಟ್ಟ ಆಯುಧ ಪೂಜೆ ಬಾರಿ ಶೋಕುಡಾನು ನಿಕುಲ್ ಮಾತೆಲ್ಲ ತೂಯರು ಆ್ಯಂಡ್ ಐತೊಟ್ಟಿಗೆ ಎಂಕಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ದಕಲೆಲ್ಲ ತೂಯರು ಬಟ್ ಕ್ಲಿಯರ್ ತೂಯರೆ ತಿಕ್ಕು ಜೇರಕುಲ್ ದಾಯ್ಪಂಡ ಇಲ್ಲಿಡಿ ಖಾಲಿ ಪುಗ್ಗೆನೆ ಜಿಂಜದಿತ್ತಂಡು ಎನಿವೇಸ್ ಎಂಕುಲ್ ಇತ್ತೆ ಡೊಂಗರ್ ಕೆರೆಗೆ ರೀಚ್ ಆತ ದೂರ ಪೋವಂದುಲ್ಲ ಅಂದು ನಿಕುಲ್ ಗೆಸ್ ಮಲ್ಪರು ಬಟ್ ಬಿಫೋರ್ ದ್ಯಾಟ್ ಎಂಕುಲ್ ಫುಡ್ ಐಟಮ್ಸ್ ಈ ಸಲ ಕನಪಾಯಿನಿ ದೀಪ ಕಂಫರ್ಟ್ಸ್ ಹಿಡ್ದು ಚಟ್ನಿ ಪನ್ಪುನ ಹೋಟೆಲ್ ಹಿಡ್ದು ಲಾಸ್ಟ್ ಟೈಮ್ ಅರೋಮಾಗ್ ಡಿನ್ನರ್ಗೆ ಪೋದಿತ್ತಿನಾಗ ನಿಕಲಿಗೆ ಪಂಡದಿತ್ತೆ ಅರೋಮಾದ ಎದುರು ಚಟ್ನಿ ಉಂಡು ಒಂದು ವೆಜ್ ರೆಸ್ಟೋರೆಂಟ್ ಅರೋಮಾದ ಎಕ್ಸಾಕ್ಟ್
ಎಕ್ಸಾಕ್ಟ್ಲಿ ಎದುರತ್ತು ಅರೋಮಾದ ತಿರ್ತದ ಫ್ಲೋರುಡು ಚಟ್ನಿ ಉಪ್ಪುನು ಪನ್ನಗ ಒಂಚೂರು ಮಿಸ್ಟೇಕ್ ಆನೆ. ಐ ಆಮ್ ರಿಯಲಿ ಸಾರಿ ಅವೇ. ಆ್ಯಂಡ್ ಬ್ಯೂಟಿಫುಲ್ ಲೈಟಿಂಗ್, ಕಾರ್ ಸ್ಟ್ರೀಟ್ ದ ಲೈಟಿಂಗ್ ಅವು ಕ್ಯಾಮರಾ ನಿಕಲೆ ಗೊತ್ತಾ ಒಂದು ರೇಪಂಡ್ ನಾನು ಕಾರ್ದ ಉಲಾಯಿಲ ಕುಲ್ದೆ ಗೋಲ್ಡನ್ ಕಲರ್ ಲೈಟಿಂಗ್ ತೂವರೆ ಉದ್ದಗು ಭಾರಿ ಶೋಕ್ ಆವಂದಿತ್ತು, ಭಾರಿ ಖುಷಿ ಆವಂದಿತ್ತು. ಆ್ಯಂಡ್ ಯು ಗೆಸ್ಟ್ ರೈಟ್, ನಿಕಲ್ ಗೆಸ್ ಮಂತದು ಪರ್ ಎಂಕುಲಿನಿ ತೂವರೆ ಪೋಂದುಪ್ಪುನು ಕಾರ್ ಸ್ಟ್ರೀಟ್ ದ ಶಾರದಾ ದೇವಿನ ಯಾನೊಂಜಿ ಪನರೆ ಉಂಡು ನಿಕಲೆಗ ಅವೇ ದಾದ ಅನ್ ಪನ್ನಂಡ ಯಾನ್ ಫಸ್ಟ್ ಟೈಮ್ ಪೋವೊಂದುಪ್ಪುನು ಕಾರ್ ಸ್ಟ್ರೀಟ್ ದ ಶಾರದಾ ದೇವಿನ ತೂವರೆ. ಆ್ಯಂಡ್ ಕಾರ್ ಸ್ಟ್ರೀಟ್ ಉಡುಪುನ ವೆಂಕಟರಮಣ ದೇವಸ್ಥಾನಗ್ಲ ಫಸ್ಟ್ ಟೈಮ್ ವಿಸಿಟ್ ಮಲ್ತೊಂದುಪ್ಪುನು. ಎಂಕ್ ಏಪಲ ಫೀಲ್ ಆವಂದಿತ್ತು ಕಾರ್ ಸ್ಟ್ರೀಟ್ ದ ವೆಂಕಟರಮಣ ದೇವಸ್ಥಾನ ಒಂಜಿ ಮಿಸ್ ಆವೊಂದುಂಡು ಎಂಕ್ ಪೋಯರನೇ ಆವೊಂದಿಜ್ಜತ ಅಂದು ಫೈನಲಿ ಐಕೊಂಜಿ ಗಳಿಗೆ ಬರೋಡು ಪನ್ಪೆರತೆ. ಈ ವರ್ಷ 2022 ದಸರಾದಪ್ಪಗ ಎಂಕ್ ಗಳಿಗೆ ತಿಕ್ಕುಡು ಕಾರ್ ಸ್ಟ್ರೀಟ್ ದ ವೆಂಕಟರಮಣ ದೇವಸ್ಥಾನಕ್ಕೆ ಪೋರೆ. ಏಪಲ ಪಿದಾಯ್ದೆ ತೂವೊಂದಿತ್ತೆ, ಪಿದಾಯ್ಲ ಅಂಚಿಂಚಿ ಪೋನಾಗನೆ ಕೈ ಮುಗಿಯೊಂದಿತ್ತೆ. ಬಟ್ ಉಲಾಯ್ ಪೋಪುನ ಚಾನ್ಸ್ ತುಳೆ ಇತ್ತೆ ತಿಕ್ಕಡು ಮನಸ್ಸುಡು ಏತ್ ಆಸೆ ಇತ್ತುಂಡಲ್ಲ ಆ ಒಂಜಿ ಗಳಿಗೆ ಬರರೆ ಭಾರಿ ಲೇಟ್ ಆಂಡು ಈತು ವರ್ಷಡ್ ಫಸ್ಟ್ ಟೈಮ್. ಆ್ಯಂಡ್ ನಾನು ಫಸ್ಟ್ ಟೈಮ್ ಪೋನಾಗನೆ ಮೂಲು ಸೆಲೆಬ್ರೇಷನ್ ಆವೊಂದುಂಡು ನೂದನೇ ವರ್ಷದ. ಸೊ ಐ ಆಮ್ ಸೋ ಹ್ಯಾಪಿ, ರಿಯಲಿ ವೆರಿ ಹ್ಯಾಪಿ. ದೇವೇರ್ ತುಳೆ ಕ್ಯಾಮರಾಡು ಆ್ಯಕ್ಚುಲಿ ಜಸ್ಟಿಫಿಕೇಶನ್ ತಿಕ್ಕೊಂದಿಜ್ಜೆ ಆ ಬ್ಲೂ ಕಲರ್ ಸ್ಯಾರಿ, ಪರ್ಪಲ್ ಆರ್ ಬ್ಲೂ ಪರ್ಪಲ್ ತೋಜುಂಡು ವಾಸ್ ವೆರಿ ನೈಸ್. ಭಾರಿ ಶೋಕದ ಸೀರೆ ದೇವೇರ್ ಭಾರಿ ಪೊರ್ಲು ತೋಜೊಂದಿತ್ತೇರು. ಕ್ಯಾಮರಾ ನಿಜವಾದ್ಲ ಅವು ನಿಕಲೆ ಗೊತ್ತಾವಂದಿಜ್ಜಿ ಭಾರಿ ಪೊರ್ಲುದ ಕಲರ್. ಇಟ್ ವಾಸ್ ರಿಯಲಿ ಆಸಮ್. ಹಾಂ, ನೂದನೇ ವರ್ಷದ ಸೆಲೆಬ್ರೇಷನ್ಗೆ ಫಸ್ಟ್ ಟೈಮ್ ಎಂಟ್ರಿಯನ್ನು ಭಾರಿ ಖುಷಿ ಆವೊಂದುಂಡು. ಆ್ಯಂಡ್ ಜನಕುಲ್ ಮಸ್ತ್ ಜನ ಇತ್ತೇರು. ಆ್ಯಂಡ್ ಮೂಲೊಂಜಿ ವಿಷಯದಾದ ಅನ್ಪಣ್ಣ ಎಂಕ್ ಖಾಲಿ ಮೂಲ್ ಮಾತಿಲ್ಲ ಕೊಂಕಣಿಯೇ ಪಾತೆರೊಂದಿತ್ತೇರು. ಒಂದು ಕೊಂಕಣಿಯರ್ನೇ ದೇವಸ್ಥಾನ ಆತಿ, ಖಾಲಿ ಕೊಂಕಣಿ ಭಾಷೆನೇ ಕೇನೊಂದಿತ್ತು. ಖುಷಿ ಆವೊಂದಿತ್ತು. ಮಸ್ತ್ ಜನ ಒಲ್ಲೇರು. ವನಸ್ತ ಫೆಸಿಲಿಟಿಲ ಉಂಡಾವೆ ಮೂಲು ಏತ್ ಜನಲ ಬರೋಲಿ ಏತ್ಲ ವನಸ್ ಮಲ್ಪೊಲಿ. ಆ್ಯಂಡ್ ಉಂಡುದು ಅಲ್ಪ ಅಲ್ಪ ಪೂರ ದಕ್ಕದು ಗಲೀಜ್ ಪೂರ ಏರ್ಲ ಮಂತದ್ದು ಜೆರಿ. ಇಟ್ ಇಸ್ ವೆಲ್ ಆರ್ಗನೈಸ್ಡ್, ನೀಟ್ಲಿ ಪ್ಲ್ಯಾನ್ಡ್. ಡಸ್ಟ್ಬಿನ್ ಉಂಡು, ಕಜಾವ್ದ ಲಾರಿಲ ಉಂಡು. ಆಪಾಗನೆ ಆ ಪ್ಲೇಟ್ಸ್ ಪೂರ ಅಕುಲು ಕೊನಪೇರು. ಸೊ ಪಿರಾ ಅವರಪ್ಪ ಅನ್ನೋದಿಲ್ಲ, ಇಟ್ಸ್ ವೆರಿ ವೆರಿ ವೆಲ್ ಪ್ಲ್ಯಾನ್ಡ್ ಆ್ಯಂಡ್ ನೀಟ್ಲಿ ಆರ್ಗನೈಸ್ಡ್. ಮಸ್ತ್ ಖುಷಿ ಆಂಡ್ ವೆಂಕಟರಮಣ ದೇವಸ್ಥಾನ ತೂದು ಉಲಾಯ್ ಪೂರ ದೆಪ್ಪರೆ ಪೋಯ್ಜಿ ಯಾನ್ ದೆಪ್ಪುಲ್ಲ ಇಜ್ಜಿ ಎಂಕ್ ಚಾನ್ಸ್ ತಿಕ್ಕಂಡಲ್ಲ ಎಂಕ್ ಅವೊಂಜಿ ದಾದನ ಆತು ಕಂಫರ್ಟಬಲ್ ಇಜ್ಜಿ ದೇವೇರ್ನ ವೀಡಿಯೋ ಪೂರ ದೆಪ್ಪರೆ. ಸೊ ಇತ್ತೆ ಎಂಕುಲು ವೆಂಕಟರಮಣ ದೇವಸ್ಥಾನಕ್ಕೆ ಪೋಂದುಲ್ಲ. ಸೊ ಲೆಟ್ಸ್ ಸಿ ದಾದ ಪೂರ ಉಂಡು ಉಲಾಯ್ ಎಂದು ಉಲಾಯ್ ಶಾರದಾ ದೇವಿನ್ಲ ತೂಕ ಕಾತೊಂದು ಪ್ಲೇ ಮಾತೆಲ್ಲ ಆಯ್ತು ಉಲಾಯ್ ಪೋಪ. ಎಂಕುಲಿತ್ತೆ ಒಡೆ ಬೈದ ಅಂದಿಕಲಿಗೆ ವಿಡಿಯೋ ತೂನಾಗ ಗೊತ್ತಾವನ್ ಪೋವು. ಬಟ್ ಐಟ್ ದುಂಬು ಶಾರದಾ ದೇವಿನ ತೂಯರ ಯಾನೊಂಚೂರು ದೂರ ಉಂತದು ವಿಡಿಯೋ ಮಂತದು ನಿಕಲೆಗೆ ತೊಚ್ಪಾಯೆ ಝೂಮ್ ಮಲ್ತದ ಆಯ್ನಾತು ದೂರ ಅಡಿತ್ತೆ. ಬಟ್ ನಿಕಲ್ ದೇವೇರೇನಂತೂ ತೂಯರು ನಿಕಲೆ ಗೊತ್ತಿತ್ತು ನಮ್ಮಿನಿ ಪನೊಂದುಲ್ಲೆ ಯಾನ್ ಮೇರೆಗೆ ಪನೊಂದಿತ್ತೀನಿ ಗೋಲ್ಡನ್ ಸ್ಯಾರಿ ರೆಡಿ ಆವೊಂದುಂಡಂದು ದಾಯ್ ಪಂಡ ನೂದನೇ ವರ್ಷ ಪಂಡ ಅಂಚೆನೆ ಮಲ್ಪರೆ ಆಪಂಡ. ಸೊ ಅಂಚಾದು ಗೋಲ್ಡನ್ ಸ್ಯಾರಿ. ಸೊ ಎಂಕುಲಿತ್ತೆ ಕಾರ್ ಸ್ಟ್ರೀಟ್ ಹಿಡ್ದು ಸೀದಾ ಇಡೆ ಬೈದ ಒಡೆ ಬೈದ ಟೌನ್ ಹಾಲಿಗೆ ಬೈದ ಮಾತಿರೆಗ್ಲ ಕುಡ್ಲದ ಕಲೆ ಗೊತ್ತುಪುಂಡು ಕೋಡೆ ಇತ್ತುಂಡು ಪಿಲಿ ಪರ್ಬ. ಸೊ ಪಿಲಿ ಪರ್ಬನ್ ಮಿಸ್ ಮಲ್ಪರೆ ಚಾನ್ಸ್ ಏಜಿ. ಆ್ಯಂಡ್ ಯಾನೊಂಜಿ ವಿಷಯ ಪನ್ನಡು ಪಿಲಿ ಪರ್ಬ ಅಂದು ಕರೆಕ್ಟ್ ಆಗಿ ಪುದರ್ದಿತ್ತೇರು ದಾಯಪಂಡ ಒಂದು ಪರ್ಬನೆ.
ಆಡಿಯೋ ಕ್ಲಿಪ್ಪಿಂಗ್ ಮಾತ್ರ ಪಾಡಿ ದಾಯ್ಪಂಡ ನೆಕ್ಸ್ಟ್ ವಿಡಿಯೋ ಟೈಗರ್ ಡ್ಯಾನ್ಸ್ ದನೆ ಆದುಪುನು ನಿಕುಲ್ ಮಾತೆಲ್ಲ ವೇಟ್ ಮಲ್ತೊಂದುಪುಲೆ ಕೋಡೆ ಎಂಕ್ ಮುಲ್ಪ ತೂದೊಂಜಿ ದಾದ ಫೀಲ್ ಆನ್ ಗೊತ್ತುನೆ ಎಂಕ ಅಂದತ್ತು ಮಾತೆರೆಗ್ಲ ಫೀಲ್ ಆವು ಜನಕಲೆಗ್ ಒಂಜಿ ಟೈಗರ್ ಡ್ಯಾನ್ಸ್ ದ ಏತ್ ಕ್ರೇಜ್ ಉಂಡು ಪಂಡ ಅಲ್ಪ ಸ್ಟೇಜ್ ದ ಸುತ್ತ ಚೇರ್ ದೀತೇರು ಅರೇಂಜ್ಮೆಂಟ್ ಮಂತದೇರು ಪಿಲಿ ಡ್ಯಾನ್ಸ್ ಅಂತೂವರೆ ಬೊಕ್ಕ ಸ್ಟೇಜ್ ದ ಪಿದಾಯ್ಲ ಅಲ್ಪ ಒಂಜಿ ಮೂಜಿನಾಲ್ ಟಿವಿ ದೀತೇರು ಅಲ್ಪಲ ಜನಕುಲ್ ಚೇರ್ ಪಾಡ್ದು ಚೇರ್ ಫೆಸಿಲಿಟೀಸ್ ಇತ್ತು ಅಲ್ಪಲ ಕುಲ್ದು ತೂವೊಂದಿತ್ತೇರು ಸೊ ಒಟ್ಟು ಟೈಗರ್ ಡ್ಯಾನ್ಸ್ ಪಂಡ ಜನಕುಲು ಬುಡಂದೆ ಚಾನ್ಸ್ ಮಿಸ್ ಮಲ್ಪಂದೆ ಕುಲೋಂದು ಏತು ಪೊರ್ತು ಬೋಡಾಂಡಲ ತೂಪೇರು ಅಂಡ್ ಎಂಟ್ರೆನ್ಸ್ ಇಂಚ ಇತ್ತುಂಡು ಪಿಲಿತ ಬಾಯ್ದೊಲೈ ಪೋಪುನ ಲೆಕ್ಕ ಅಲ್ಪ ಮಸ್ತ್ ಜನ ಫೋಟೋಸ್ ವಿಡಿಯೋಸ್ ಪೂರ ದೆತ್ತೊಂದಿತ್ತೇರು ಸೊ ಅಂಚಾದ ಯಾಲ ಈ ಬ್ಯೂಟಿಫುಲ್ ಆಯ್ನ ಎಂಟ್ರೆನ್ಸ್ ಕ್ಯಾಪ್ಚರ್ ಮಲ್ತದ್ದು ನಿಕಲೆ ತುಚ್ಪಾಂದುಲ್ಲೆ ಸೊ ಒಂದು ಪೂರ ಆದು ಎಂಕುಲ್ ಇಲ್ಲಾಗ್ ಪೋನಾಗ 10 o'clock ದಾದನ ಆದಿತ್ತಂಡು ಸೊ 10 o'clock ಇಲ್ಲಾಗ್ ಮುಟ್ಟಿಯ ಆ್ಯಂಡ್ ಫುಡ್ ಎಂಕುಲ್ ತಿಂದಿತ್ತು ಜಾ ದೀಪಾ ಕಂಫರ್ಟ್ಸ್ ಹಿಡ್ದು ಬೈದಿನ ಫುಡ್ನ ಸೊ ಅಂಚಾದು ಇಲ್ಲಾಗ್ ಪೋದು ದೀಪಾ ಕಂಫರ್ಟ್ ದ ಚಟ್ನಿ ದ ಹೋಟೆಲ್ ಹಿಡ್ದು ಬೈದಿನ ಫುಡ್ ಐಟಮ್ ತಿಂದಿದ್ದು ಜೆತ್ತ ದಿಸ್ ವಾಸ್ ಅ ನೈಟ್ ಟೈಮ್. Hi. Hi. What is your name? My name is Inittha. What you are doing here now? Why did you come here now? I came here to play. Play with? With me? Yes. What you had for the breakfast? Idli. Yummy. Was it yummy? Yes. Really? Soft. It was very soft, like your cheeks. Pinch your cheeks. Tell me they are softer than idli, no? Yes. Then? It looks a little bit soft for idli. See what Tanish is doing, see? He's still brushing his teeth. Lazy fellow. Naishu, you had your bath? Yes. Good girl. And brush my teeth too. Oh, good girl. Good girl. Thank you. What standard are you? Second standard. No! You're not in second standard. You don't know which standard you are. Oh my God. Tell me your favorite place. You like? You like Mangalore? Yes. Then the other place? Thai and India. Where are you now? Are you in India? No, I'm in Mangalore. Where is Mangalore? Mangalore is in India. And I think so. Vegan is in India with my sister. What's that shit? Sister and your brother is also here. Your new brother, right? Yeah. Is your new brother? I have lots of brothers. Huh? How many brothers you have? I don't know. You don't know count? I think so 100 million out there. Millions! Okay, all are your brothers. Also his friend is my brother. Your brother is your friend? Yeah? Yeah? Let me put the light Okay. and talk. It's actually tube light, so it is acting like a real tube light. Who is he? Who is he? The person who is brushing his teeth. So funny. So funny. Then where's your mama? My mom is taking bath. Ah, Yep. And now she's doing puja. she's doing puja. And only when the picking things are coming. Look at him. Today what will you play with your brother? I'm gonna play. What will you play? Krishna. Krishna Krishna. You wanna watch videos? Diana videos? No, I was thinking he will play Krishna. It looks like Which game is that? Krishna Krishna? I never it's heard. simple. Huh? It looks simple. It looks simple. Yes. You're so cute, yeah. This girl is so cute, yeah. Hey. She got shiny, softy cheeks. Who tied this bun to you? My mom. Mom. And I have to take bath. Ah, So my hair won't get wet. okay. Yesterday I didn't put oil. So I just get a bubble. Finished? Oh my God. See, Tanisha, you're looking so dark in front of her. See? You're looking dark. the bucket, yencha. Then? Say malthondhuller.
It's a powder panda. Tell your brother. Brother, get up early in the morning, brush your teeth. You want to sleep really to again. If I want to sleep, I can sleep till morning tonight. Because I will not scolding. Should I scolding? Can the powder cream pura panda and Chinese side? Okay, you both go and play. Yan panda, tir panda. Yeah. Bhutada leka paadvate. Oh my god, in a sari. Okay, bye. Hi, good morning. Pira on the next day. Kaande varma gante yanadu full gadibitti tulle bega kelasa mugiyadu bega kullodu andu ayipanda ekadu avanja uncle batat panderu pura ladies nakku bega kelasa mugiyadu kulluledu dayipanda idi barpuna kullu pilita video and paadve kaatadu plan at bega pandide so pilita video next barpunu anshadu gadibidi tulle anepa gadibidi mante bega kelasa mugiyadu nenu appaga ina kelasane sagujo mast slow apudu te varma gante ade ಮರೆಗೆ ಸ್ಟಾರ್ಟ್ ಮಾಡ್ಕೊಡು ಕುಕಿಂಗ್ ಬೇಗ ಮುಗಿಯೋಡು ಅಂದೇನಿ ಅಕುಲು ಮಧ್ಯಾಹ್ನ ಅಂತ ಅನ್ಪೇರು ಬಟ್ ಅಕುಲು ಪೂರಾ ಕಡೆಲ್ಲ ಪರ್ಫಾರ್ಮ್ ಅಂತದ್ದು ಇಡೀ ಲಾಸ್ಟಿಗೆ ಬರ್ಪೇರು ಅಕುಲು ಬಂದಾಗ ಡೆಫಿನೆಟ್ಲಿ 4 o'clock ನಮ್ಮಿತ್ತೆ ಬರ್ಪೇರು ಆಂಡಲ ಎಂಕುಲೆಗ್ ಅಕುಲು ಬರ್ಪುನ ಎಕ್ಸೈಟ್ಮೆಂಟ್ ಎಂಕುಲೊಂಜಿ ಕೆಲಸ ಮಂತು ಬೇಗ ಕುಲ್ಲೋಡು ಒಂದು ಫೀಲಿಂಗ್ ಆದೆ ಸೊ ಅಂಚ ಇನ್ನಿತ್ತ ಕತೆ ಇಂಚ ಕಾಂಡೆ ಬರುವ ಗಂಟೆಗೆ ಇತ್ತೆ ಯಾರು ನಾನು ಕುಕಿಂಗ್ ಸ್ಟಾರ್ಟ್ ಮಾಡ್ಕೊಡೋದು ಆದ ಹಂಗೆ ಗೊತ್ತಿದ್ರು 7 o'clock ಲಕ್ಕದೆ 7 o'clock ಬಳಿಕ 2 hours ಅಂಚಿನಗಳ ಬೇಳೆ ಆತನೇ ಇತ್ತೆ ರಪ್ಪ ಮಂತು ಮುಗಿಯೋಡು ಒಂದಿಲ್ಲ ನೆಕ್ಸ್ಟ್ ವಿಡಿಯೋ ಪಿಲಿತ ಆದప్పుడు ಸೊ 8th ಶೋಕು ಕ್ಯಾಪ್ಚರ್ ಮಂತು ನಿಕಲೆಗ್ ಪಾಡರೆ ಅప్పుడు ಯಾನ್ ಪಾಡ್ದೆ ಸೊ ಎನ್ನ ದಸರಾದ ವಿಡಿಯೋಸ್ ಕಂಟಿನ್ಯೂಸ್ ಆಗಿ ಬ್ಯಾಕ್ ಟು ಬ್ಯಾಕ್ ಬರೋನುಂಡು ಯಾನ್ ಆಯ್ನಾತು ಒಡೆ ಪೋಂಡಲ ನಿಕಲೆಗ್ ಪೂರಲ ಪಾಡ್ದೆ ನಿಕಲೆಗ್ ಖುಷಿ ಆತನು ಒಂದು ಎನ್ನುವೆ ನಿಕಲು ದಸರಾದ ಮಂಗಳೂರು ದಸರಾದ ವಿಡಿಯೋಸ್ ಶೋಕ್ತಾರೆ ಖುಷಿ ಆಪುಂಡು ಸೊ ಅಂಚೆನೆಯಿಂದ ಬ್ಲಾಗ್ಸ್ ಮನ್ಪುನಲ್ಲ ತುಲೆ ಖುಷಿ ಆಪುಂಡು ಸೊ ಆತೇನಿತ್ತು ವಿಡಿಯೋ ಯಾನಿಡಿಗೆ ಹೆಂಗ್ ಮನ್ಪೆ ಯಾನಿಕಲೆ ತಿಕ್ಕು ಯಾನಾದು ಬೇಗ ಬೊಕ್ಕೊಂಜಿ ಪಸತ್ತಾಯ್ನ ವಿಡಿಯೋ ಡು ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆಲ್ಲ ಪಿಲಿತ ವಿಡಿಯೋ ಕಾತೊಂದು ಪ್ಲೇ ಆ್ಯಂಡ್ ಬೊಕ್ಕ ತುಲೆ ಬಾಯ್.